PC ಜ್ಯುವೆಲರ್ಸ್ ಅಂಜನೆ ನಮ್ಮ ಏಸ್ ಪ್ರಮೋಟರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಮೊಕ್ಕಲು ಅರ್ಪಣೆ ಮಲ್ಪುಂಚಿತ್ತಿನ ಪಿಲಿನಲಿಕೆ ಪಂಥ 2014 ಈ ಸಂಚಿಗೆ ನಿಕಲಿನ ಮಾತೆರಲ್ನ ಅರ್ತಿ ಪೀರ್ತಿದ ಮೋಕೆದ ಉಡಾಳಿ ಎದುಕೊನೊಂದಲೆ ಬಂದುಲೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ದ ಗುರುಕಾರೆ ಮಿಥುನ್ ರೈ ಮೇರು ಕಟ್ಟಿಂಚಿತ್ತಿನ ಕನ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ನಿಜ ಮಲ್ದೇರು ಅವೇ ನಮ್ಮ ಪ್ರಾಕದ ಪೆರ್ಮೆದ ಪೀಲಿ ನಲಿಕೆದ ಒಂಜಾತು ಪೊರ್ಲುಲೇನು ಇತ್ತದ ಜನ ಮಂದಿಗೆ ತೆರೆಪೋಡು ಆತ್ ಮಾತ್ರ ತಂದೆ ಲೋಕಡೊರ್ಮೆ ಅವಿನ ಪಸೆರಡು ಪಂಪಿನ ದಿಟ್ಟಿಡು ಉಂಡು ಮಲ್ದೆಚ್ಚಿತ್ತಿನ ಪಂಥ ಪೀಲಿ ನಲಿಕೆ ಪಂಥ 2014 ಬಂದುಲೆ ಈ ಒಂಜಿ ಪಂತಗೂ ನಮ್ಮ ಪೆರ್ಮೆದ ತುಳುನಾಡಿದ ಬೆತೆ ಕೂಟದ ಕುಲು ಬೈದೇರು ಬೋಡುಬೋಡಪಿನ ತಯಾರಿದ ಒಟ್ಟುಡು ಬೈದೇರು ಇತ್ತ ನಮ್ಮ ದುಮ್ಮದಿ ಕಡೆ ಬರವಲೇರು ಮುಳಿ ಹಿತ್ಲು ಗೇಮ್ಸ್ ಟೀಮ್ದ ಮಂಗಳಾದೇವಿ ಪಿಲಿಪಂದೆಂಗ್ಲ ಪಿಲಿವೇಶ ತಂಡದ ಪುದರ್ ಇಂಕಲ್ನ ಈ ಪಿಲಿವೇಶ ತಂಡ ಬಾರಿ ಇತಿಹಾಸ ಇತ್ತಿನಂಚಿನ ಬಾರಿ ಪಿರಾಕದ ತಂಡ ಅಂದು ಪುಗರ್ತ ಪಡಿತಿನ ಪಿಲಿತ ತಂಡ ದಯಂದು ಪಂಡ ಇಂಕ್ಲೆಗ್ ಲೆಕ್ಕ ತೆಗೆದಿನಿ ಅಜಿಪತ್ತ ಎನ್ಮನೆ ವಿಷಯದ ಬಕ್ಕದ ಪಿಲಿಪಾಡ್ದಿನತ್ತ ಲೆಕ್ಕ ತೆಗೆದಿನಿ ಪಂಡ ಇಂಕಲ್ನ ಐದು ದುಂಬೆ ಪಿರಾಕದ ಪಾಡೊಂದಿತ್ತೇರು ಅಂಡ ಬುಡ್ದು ಪಾಡೊಂತೇರು ಅಂಜ ಒಂಜಿ ಸಂಘಟಿತವಾದ ಒಂಜಿ ಆಯ್ನಿ ಪಂಡ 1998 ಎನ್ಮನೆ ವಿಷಯದ ಬಕ್ಕ ಇಂಚಿಪ ಎಂಗ್ಲು 46 ವರ್ಷದಿಂಚ ಎಂಗ್ಲ ಹಿರಿಯಕುಲು ಪಾಡೊಂದು ಬತ್ತಿನ ಪಿಲಿತ ವೇಷನು ಎಂಕುಲು ಅಯ್ನು ಮುಂದರಿಸೊಂದು ಪೋಂದುಲ್ಲ ಭಾರಿ ಕಷ್ಟಡ್ ಎಂಕುಲು ಪಿಲಿತ ವೇಷ ಪಾಡ್ದಿನ ದಿನಕಲ್ನ ಎನ್ನಗ ಎಂಕ್ಲೆಗ್ ಒಂಜಿ ದುಃಖಲಾಪುಂಡು ಅಂಡ ಇಂಚಿತ್ತಿನ ದಿನಟ್ಟು ಎಂಕ್ಲೆಗ್ ಮಸ್ತ್ ಪ್ರೋತ್ಸಾಹ ತಿಕ್ಕಿದುಂಡು ಇಂಚಿ ಎಂಕಲ್ನ ಇತ್ತ ಒಂಜಿ 5 ವರ್ಷದಿಂಚ ಎಂಕುಲು ಇಲ್ಲ ಕಲೆಕ್ಷನ್ಗೆ ಪೋವಂದೇನೆ ಪಿಲಿತ ವೇಷ ಪಾಡ್ದು ಎಂಗ್ಲ ಒಂಜಿ ದಸರಾ ಉತ್ಸವಡು ಎಂಕಲ್ನ ಒಂಜಿ ಸೇವೆನು ಅಪ್ಪೆನ ಸೇವೆನು ಮಂತೊಂದುಲ್ಲ ದಯಂದು ಪನ್ನಂಡ ಎಂಕಲ್ನ ಪಿಲಿತ ವೇಷಗ್ ಇತಿಹಾಸ ಉಂಡು ಅಥವಾ ಬಕ್ಕ ಅತ್ತಂದೆ ಎಂಗ್ಲ ಜಿಲ್ಲೆಡು ಎಂಗ್ಲ ಪುಗರ್ತ ಪಡಿತಿನ ಪಿಲಿಯಿಂದ ಎಂಚ ಪನ್ನಂಡ ಕೆಲವೇರು ಬೇತೆ ತಂಡಲು ಉಲ್ಲ ಕೆಲವು ವರ್ಷದಿಂದ ಎಂಗ್ಲು ಪಾಡ್ದು 5 ವರ್ಷ 10 ವರ್ಷ ಪನ್ನೊಂದು ಪುನಃ ತಂಡಲು ಉಲ್ಲ ಅಂಡ್ ಅಕ್ಲೇನು ಎಂಗ್ಲು ದೂರುಂದಲತ್ತು ಆಂಡಲ ಎಂಗ್ಲು ತುರ್ತು ಪರಿಸ್ಥಿತಿದ ಸಮಯಡು ಒವ್ವೇ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಉಡುಪಿ ಜಿಲ್ಲೆಡು ಓಲ್ಲ ಒಂಜಿ ತುರ್ತು ಪರಿಸ್ಥಿತಿ ಸಮಯಡು ಏರ್ಲ ಒಂಜಿ ವೇಷ ಪಾರ್ದು ನಲ್ತಿನ ಆ ದಿನ ಇಜ್ಜಿ ಆಂಡ ಎಂಕಲ್ನ ಮಂಗಳಾದೇವಿ ಪಿಲಿತ ತಂಡ ಆ ತುರ್ತು ಪರಿಸ್ಥಿತಿ ಸಮಯಡು ಎಂಕಲ್ನ ಹಿರಿಯರಾಯನ ಜಗ್ಗನ್ ಮಾಸ್ಟರ್ನ ಶಿಷ್ಯೆ ಉಮೇಶ್ ಮಂಗಳಾದೇವಿ ಬೇರು ಒರಿಯೇ ಪಿಲಿತ ರಂಗು ಪಾಡ್ದು ದೇವೇರ್ನ ಎದುರುಡು ನಲ್ತದು ಲಟ್ಟೆ ಮಂತದು ಆ ಪೊರ್ತುಡು ಎಂಕ್ಲೆಗ್ ಗಾಡಿ ಇಜ್ಜಾಂಡ್ಗೆ ಅಪ್ಪಾಗ ಲಟ್ಟೆ ಜವಣೀರು ಪಲಾಯಿನ ಪತ್ತದು ಐತ ಮಿತ್ತು ಉಂತುದು ಲಟ್ಟೆ ಮಂತದು ಪುಗೇಲ್ಡು ತುಂಬುದು ಲಟ್ಟೆಡು ಉಂತುದು ಜಂಡೆ ಬೀಜ ಒಂದು ಅಪ್ಪೆನ ತೇರು ಇತ್ತೊಂದು ಬನ್ನಾಗ ಐತ ಎದುರು ನಲ್ತೊಂದು ಬತ್ತಿನ ಇತಿಹಾಸ ಅವು ಒಂಜಿ ಸುವರ್ಣಾಕ್ಷರಡು ಬರೆದಿತ್ತಿನಂಚಿನ ಇತಿಹಾಸ ಐಡ್ದು ಬಕ್ಕ ಆ ದೇವಸ್ಥಾನದ ಸಮಿತಿದಕ್ಕಲು ನಿರ್ಧಾರ ಮಂತದೇರು ಎಂಚಿನ ಇತ್ತನಲ್ಲ ಮುಳಿತ್ಲು ಗೇಮ್ಸ್ ಟೀಮ್ದ ಮಂಗಳಾದೇವಿ ಪಿಲಿತ ವೇಷ ತಂಡಗೆ ಎಂಗಲ ಮಂಗಳಾದೇವಿನ ಎದುರುಡು ತೇರು ಇಪ್ಪನಿಗೆ ಎದುರುಡು ನಲ್ತೊಂದು ಪೈರು ಅವಕಾಶ ಕೊರಡು ಪಂಡದು ಸಮಿತಿದಕ್ಕಲು ನಿರ್ಧಾರ ಮಂತಿನಂತ ಹತ್ರ ಇನಿ ಎಂಕಲ್ನ ಮಂಗಳಾದೇವಿ ದೇವಸ್ಥಾನದ ಎಂಕಲಿಗೆ ಸುರುತ್ತ ಮರ್ಯಾದೆದ ಪಿಲಿಯಿಂದ ಪಣಿಯರ ಬಾರಿ ಸಂತೋಷ ಪಡೆಪೆ ಅಂಚೆನೆ ಅಪ್ಪೆನ ಎದುರುಡು ಎಂಕಲು ನಲ್ತೊಂದು ಬರ್ಪೆ ಅಪ್ಪೆನ ಎದುರು ನಲ್ತೊಂದು ಬರ್ಪುನ ಪಿಲಿತೆ ವೇಷಗೂ ಭಾರಿ ಹಿನ್ನೆಲೆ ಉಂಡು ದಯಂದು ಪನ್ನಾಂಡ ಈ ಪಿಲಿತ ವೇಷ ದಾಯೆ ದೇವಿನ ಓಲು ಜಾತ್ರೆ ಮಹೋತ್ಸವ ಆಪುಂಡ ಅಲ್ಪ ಪಿಲಿತ ವೇಷ ದಾಯೆ ಉಪ್ಪೋಡು ಪನ್ಪಿನ ಒಂಜಿ ಹಿನ್ನೆಲೆ ಉಂಡುಗೆ ಹಿರಿಯರು ಪನ್ನೊಂದಿತ್ತೇರು ಇಂಕ್ಲೆಗೆ ಆತ ತೆರೆದು ಪಂದು ಒಂಜಿ ಪ್ರತೀತಿ ಉಂಡು ದಯಂದು ಪನ್ನಂಡ ದೇವಿ ಈ ದಸರಾ ಮಹೋತ್ಸವ ನವಮಿ ಮಹೋತ್ಸವ ದಾಯಗ ಬಡದು ನಡಪುನೆ ಪನ್ನಾಂಡ ದೇವಿರ್ನಕ್ಲು ರಾಕ್ಷಸೇರನ್ನು ಸಂಹಾರ ಮಂತದು ಆಯುಧ ಬಕ್ಕದಂಚಿನ ಒಂದೇನು ಪೂಜೆಗೂ ನಮ್ಮ ಆಯುಧ ಪೂಜೆ ಅಂತ ಪನ್ಪೇರು ಆಯುಧನ ದಿಕ್ಕದು ದೀನಂಚಿನ ದಿನಕ್ಕೆ ಆಯುಧ ಪೂಜೆ ಅಂತ ಪನ್ಪೇರು ಆಯುಧ ದೆಕ್ಕಂಡಲ್ಲ ದೇವಿ ಶಾಂತ ಆವನ್ನಿನ ಪೊರ್ತುಡು ಆಯುಧ ದೆಕ್ಕದು ಬನ್ನಾಗ ಶಾಂತ ಆದಿಜಾನಿಗೆ ದೇವಿ ಆ ಪೊರ್ತುಡು ಕಾಡದ ನಡುಟು ರಾಕ್ಷಸೇರನ ಸಂಹಾರ ಮಂತ ಕಾಡದ ನಡುಟು ಬರ್ಪನಂಚಿನ ಪೊರ್ತುಡು ಪಿಲಿ ನಲ್ತೊಂದು ಎಡ್ಡೆ ನೆಟ್ಟು ಭಾರಿ ಸಂತೋಷಡು ಪಿಲಿ ನಲ್ತೊಂದು ಇತ್ತನಿಗೆ ಕಾಡಿಡು ಬನ್ನಾಗ ಅವೇನು ತೂದು ದೇವಿ ಶಾಂತ ಆಯರು ಎಂದು ಪನ್ಪಿನ ಒಂಜಿ ಇತಿಹಾಸ ಹಿನ್ನೆಲೆ ನಮ್ಮ ಧರ್ಮಗೂ ನಮ್ಮ ನೆಕ್ಕು ಉಂಡು ಅಂಚೈನೇಟು ಪಿಲಿತ ವೇಷಗೂ ದಸರದ ಟೈಮಡು ಭಾಳಷ್ಟು ಮಹತ್ವ ಉಂಡು ಪನ್ನಿನಂಚಿನ ಹಿರಿಯಕುಲು ನಮ್ಮೊಂದು ಬತ್ತಿನ ಅಂಚಿನ ಒಂಜಿ ಕಟ್ಟು ಇನಿಕ್ಲ ಇಂಕುಲ ಏನು ಮುಂದುವರಿಸೊಂದು ಬೈದ ಅಂಚೆನೆ ಇತ್ತೆ ಇಂಕುಲು ಈ ದಸರಾ ಮಹೋತ್ಸವಡು ಭಾಗ್ಯ ಒಂದು ಈ ದೇವೇರ್ನ ತೇರು ಪಿದಾಡ್ನಾಗ
ಸುರುಕಾದು ಎಂಕ್ಲೆಗ್ ಮುಳಿತ್ಲು ಮಂಗಳಾದೇವಿ ಗೇಮ್ಸ್ ಟೀಮ್ ಮುಳಿತ್ಲು ಗೇಮ್ಸ್ ಟೀಮ್ದ ಮಂಗಳಾದೇವಿ ಪಿಲಿತ ವೇಷದ ತಂಡಗ್ ಎಂಗ್ಲೆ ಸುರುತ ಮಾನಾದಿಗೆ ಮಂಗಳಾದೇವಿಡ್ ಬಕ್ಕ ಮಾರಿಗುಡಿ ದೇವಸ್ಥಾನದ ತೇರದ ಟೈಮೋಡು ಎಂಗ್ಲೆ ತಿಕ್ಕೊಂದು ಪನ್ನೇರೆ ಇಷ್ಟಪಡುತ್ತೆ. ಇನಿ ರಡ್ಡನೇ ಕೂಟದಾಕಲು ಆ ಎಂಟ್ರಿ ಕೊರಿನ ಪೊರ್ಲುಂಡತೆ ಪ್ರವೇಶ ಆ ಕಲಕ್ ಪ್ರವೇಶ ಆಪಿನ ಪೊರ್ಲು ಭಾರಿ ಪೊರ್ಲು ಅವಳು 4 ಕಾರ್ಡ್ ಪೂರ ಪಿಲಿಕೊಲ್ಲ 4 ಕಾರ್ಡ್ ಬರ್ತದೆ ಐಡ್ದು ಬೊಕ್ಕ ಆ ಕೈನ್ ಒಂಜೊಂಜೆ ಕೈನ್ ದಕ್ಕೊಂದು ಬರ್ಪಿನ ಆ ಒಂಜಿ ರೀತಿ ಆಯ್ತ ಒಟ್ಟಿಗೆ ಧರಣಿ ಮಂಡಲದ ನಮ್ಮ ಇನಿ ಒಂಜಿ ವಿಭಾಗ ದೀತಂಡಲ ಅಲ್ಪ ತಾಸೆ ದೋಲು ಬೊಕ್ಕ ಬ್ಯಾಂಡ್ ಈ ಕ್ಲಾರಿನೆಟ್ದ ಸ್ವರ ಉಂಡತೆ ಭಾರಿ ಸೂಪರ್ ಆದ ಮುರಿದು ಬರ್ತದೆ.
ಅವು ಪಿಲಿಕುಲು ಪೂರ ಬತ್ತದು ಬಂಜಿ ದಿಂಜಲಾನಾಗ ಪೂರ ಪಿಲಿಕುಲ್ಲ ಅಪ್ಪೆ ಪಿಲಿತ ಒಟ್ಟಿಗೆ ಒಟ್ಟು ಸೇರಣ ಆಯ್ತ ಒಟ್ಟಿಗೆ ಅಪ್ಪೆ ಪಿಲಿ ಲಕ್ಕದು ಆ ತಿಗಲೆ ಮರತ್ತದು ವರ ಆ ಮರ್ಗಿಲ್ಗೆ ವರ ಈ ಮರ್ಗಿಲ್ಗೆ ಆ ತಿಗಲೆ ಮರತ್ತದು ತೂಪಿನ ಪೊರ್ಲು ಉಂಡದೆ ಅವು ಬಾರಿ ಪೊರ್ಲು ಬಂಡ ಬಾರಿ ಪೊರ್ಲು. ಪುರ ಈ ಪಿಲಿಕ್ ರಂಗ್ ನಮ್ಮ ಇತ್ತದ ಅಂಚಿನ ಕೆಮಿಕಲ್ ಪುರ ತಿಕ್ಕೊಂದುಚಿ ಅಪ್ಪಗ ದಾದ ಮಲ್ತೊಂದು ತೀರಂದು ಪಂಡ ಅಪ್ಪಗ ಪ್ರಾಕೃತಿಕವಾಯಿನ ತಿಕ್ಕೊಂದುತ್ತಿನ ಸೊತ್ತುಲೇನೆ ಅಲ್ಪ ರಂಗಿಗೆ ಗಲಸೊಂದುತ್ತೇರಿಗೆ ಆಂಡ ಇನಿಕ್ ದಾದ ಆತನ ಪಂಡ ಕಾಲ ಬದಲಾತಂದು ಐಕ್ ಬೋಡಾದ ರಂಗನ ಬೇತೆ ಬೇತೆ ರೀತಿಡ್ ಇನ್ನು ನಮ್ಮ ಗಲಸುವ ಇನ್ನು ಅನಿಮಲ್ ಪೇಂಟ್ ಪಂದ ದಾದ ಉಂಡ ಆ ಅನಿಮಲ್ ಪೇಂಟ್ನ ಬಾರಿ ಮುಖ್ಯವಾದ ಮುಲ್ಪ ಇನಿ ಗಲಸೊಂದುಲ್ಲೇರು ಐಟ್ ಒಂಜಿ ರೀತಿದ ಒಂಜಿ ಅನಿಮಲ್ ಪೇಂಟೆಡ್ ಒಂಜಿ ಗ್ಲೋಸಿ ಟೈಪ್ ಪಂಡ ಕಣ್ಣಿಗೆ ಹಾಕುಲಕ್ಕ ರಿಫ್ಲೆಕ್ಷನ್ ಐಟ್ ಉಪ್ಪುಂಡು ಆಂಡ ಇನ್ನು ಮೂಕಲು ದಾದ ಮಲ್ದಿರಂದು ಪಂಡ ಆ ಎನಿಮಲ್ ಪೇಂಟೆಡ್ ಆ ರಿಫ್ಲೆಕ್ಷನ್ ಬರಂದಿಲ್ಲಕ್ಕ ನಂಗೆ ಏತು ಬೋಡು ಕಣ್ಣಿಗೆ ಏತು ನಂಗೆ ಅವು ತೋಜಿಂದ ಪೊರ್ಲು ತೋಜು ಆ ರೀತಿ ರಂಗನು ಪೂಜೆಂದು ಪೋತಿನ ಆ ಪೊರ್ಲು ಉಂಡತೆ ಆ ರಂಗನ ಹಾಕೊಂದು ಪೋತಿನ ಪೊರ್ಲು ಅವು ಬಾರಿ ಪೊರ್ಲು ಬಂಡ ಬಾರಿ ಪೊರ್ಲು.
ದಕ್ಕಲು ಪನ್ನೊಂದುತ್ತೇರು ಪಾವಲು ದೆಪ್ಪುನಾಗ ನಿನ್ನ ಕಾರು ತಿಗಲೆಡ್ದು ಬಿತ್ತು ಬರಡು ಅತನ ಮಂಡದ ಕೈತಲ್ಲಿ ಬರಡು ನಿನ್ನ ಆ ರಡ್ಡು ಶೋಲ್ಡರ್ ಪುಗೆಲು ದಾದ ಅಡೆಗೆ ಬರಡು ಅಂದು ಆ ಪಾವುಲು ಆ ಕಾರ್ನ ದಕ್ಕುನ ಪೊರ್ಲುನತೆ ದಕ್ಕುನ ಮಾತ್ರ ಅತ್ತೆ ದಕ್ಕುನತ ಒಟ್ಟಿಗೆ ಅವಿನ ಅಜ್ಜ ದೀಪಿನ ಪೊರ್ಲು ಆ ಪಾವಲ್ನು ದೆತ್ತದು ಕಾರ್ನ ದೆತ್ತು ದಕ್ಕದು ಅಜ್ಜ ದೀಪಿನ ಪೊರ್ಲುನತೆ ಅವು ಭಾರಿ ಸೋಕು ಮಲ್ತದೇರಿ. ಪಾವುಲಿ ದೆಪ್ಪುನ ಆತು ಸುಲಭದ ಸಂಗತಿ ಅತ್ತೆ ಯಾನ್ ಯಾಪಲ ಪಂಡ್ರೆ ಉಂಡು ದುಂಬುಪುರ ಪಾವುಲಿ ಇತ್ತು ಜಿಡ್ಲ ನೋಟುನ್ ಪಾಡೊಂದುತ್ತೇರೆ ಅಡಿಗೆ ತೇಲ್ ಬಗ್ಗದು ನೋಟುನ್ ದೆತ್ತೊಂದುತ್ತೇರೆ ಆ ತೇಲು ಬಗ್ಗನಾಗಲ್ಲ ಐಕು ಸೊಂಟಗ ಬೆರಿಕ ಕಾಯಿ ಕೊರ್ದು ಐದು ಪಕ್ಕ ತೇಲು ಬಗ್ಗಂಡ ಅವು ಅಪ್ಪಗದ ಕಾಲೋಡು ಭಾರಿ ಗ್ರೇಟ್ ಅಂಡ್ ಇನ್ನಿದಾದ ಆತನ ಬಂಡ ಇನ್ನು ನಮ್ಮ ಜನಕ್ಕಲು ಬರ್ತಿನಾತ್ ನಮ್ಮ ಕಸರತ್ತನ ಕಲ್ತದ ಇನಿ ಮುಕ್ಕಲು ಆ ಪಾವುಲಿ ದೆಪ್ಪುನಾಗ ಹೊರಡೆ ಅವು ರಡ್ಡು ಸರ್ತಿ ಇಜ್ಜೆ ಹೊರೋಡೆ ಪಾವುಲಿನ ಅಡೆಗೆ ತೇಲು ಬಗ್ಗಿನಿ ಅಡೆಗೆ ಬಾಯಿ ಪಾಡಿನಿ ಪಾವುಲಿಂದ ಇರ್ತೀನಿ ಅವು ಮಕ್ಕಳನ್ನ ಈ ಒಂಜಿ ವಿಭಾಗದ ಪ್ಲಸ್ ಪಾಯಿಂಟ್ ಅಂತ ಬನ್ನುವಲ್ಲಿ.
ಈ ಒಂಜಿ ಕೂಟದಕಲ್ನ ತಾಸೆ ದೋಲು ಬೊಕ್ಕ ಕ್ಲಾರಿನೆಟ್ದ ಬಗ್ಗೆ ಪನ್ಪುಂದಂಡ ಎಡ್ಡ ಕಾಂಬಿನೇಷನ್ ಅಕಲ್ನ ದೋಲುದೇನ ನಂಗೆ ಅಲ್ಪ ಅಜ್ಜ ದೆಪ್ಪರ ಬೋಡು ತಿನಿ ತಾಸೆದ ಪೆಟ್ಟತ್ತೆ ಕ್ಲಾರಿನೆಟ್ದ ಎತ್ತೆ ದೋಲುದೇ ಕರೆಕ್ಟ್ ಆ ಬೊಟ್ಟಿಯ ಪಂದಾಂಡ ಮುಲ್ಪ ನಂಗೆ ಅಜ್ಜ ದೆಪ್ಪರ ಹಾಪುಂಡು ಅಂಚೆತ್ತಿನ ದೋಲು ಬೊಕ್ಕ ತಾಸೆ ಅಕಲ್ನ ಆ ಕಾಂಬಿನೇಷನ್ ಉಂಡತೆ ಅವು ಬಾರಿ ಪೊರ್ಲು.
ಬಕ್ಕಾರ್ಡ್ ದಿಪ್ಪುನ ಬಕ್ಕಾರ್ ಬಂಡ ಬಕ್ಕಾರ್ ದೀದ್ ಅಕುಲು ಅಜ ದೆಪ್ಪುನ ಒಂಜಿ ಐದು ಪಕ್ಕ ಅಕಲ ಕಸರತ್ತಡ್ ಬಕ್ಕಾರ್ ಅಗೆಲ ಮಲ್ತು ದೀದ್ ಐತ ಮಿತ್ತಿರ್ದು ಅಕುಲು ಆಗಿನ ಚಿತ್ತಿನ ಪೊರ್ಲು ಅಂಚ ರಡ್ಡು ಮೂಜಿ ಅಕಲ ಕಸರತ್ತಲ್ಲ ಬಾರಿ ಪೊರ್ಲು ಮಲ್ತೊಂಬೈದೇರು. ಮುಡಿತ ವಿಭಾಗ ಪಂಪಿನ ಪಂಪಿನೇ ಬುರ್ಚಿ ದುಮ್ಮದ ಕಾಲಡು ಅಪ್ಪ ಮುಡಿ ಹಾಕೊಂಡುತ್ತೀರು ಕುರಿ ಹಾಕೊಂಡುತ್ತೀರು ಕುರಿ ಹಾಕೊಂಡುತ್ತೀರು ಏಡು ಹಾಕೊಂಡುತ್ತೀರು ಕುರಿ ಹಾಕ್ಯಾರ ಸುಲಭಗೆ ಏಡು ಹಾಕ್ಯಾರ ಬಂಗ ದಯಗದ ಬಂಡ ಕುರಿ ಅಂತ ಬಾರಿ ಅಂತ ಬಡ್ಡ ಜೀವ ಅಂಡ ಏಡು ಅಂಚತ್ತೆ ಏಡು ಅಂತ ಚಾಲು ಅವ್ಲು ಹಾಕೊಂಡು ಬಲಿಪುನ ಅಂಚಿತ್ನ ಐಕು ಬೋಡಾದು ಅವಿನ ಪೊರೆತ್ತು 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 ಪಂಡ ಪೊರೆಪುನ್ ಮಾಡುತ್ತೆ ಅವನು ಬಚ್ಚ ಅವನು ಒಂದೊಂದುತ್ತೀರು ಅಂಚ ಬಚ್ಚಾದು ಮುಲ್ಪ ಕುರಿ ಹಾಕೊಂಡುತ್ತೀರು ಅಂಡ ಇನಿ ಈ ರಡ್ಡನೇ ಕೂಟದಕ್ಕಲು ಇನಿ ರಪ್ಪ ಇದಾದ ಬತ್ತೇರು ಸೀದಾ ಬತ್ತೇರಿ ಬತ್ತಿನಪ್ಪ ಗೊಂಜಾಕಲು ಬುದ್ಧಿವಂತಿಗೆ ಮಲ್ತೇರಿ ಅವು ಐಡ್ಲ ಖುಷಿ ಆಯ್ನಿ ದಾದ ಬಂಡ ಅಲ್ಪ ಕುರಿನ ಬಚ್ಚವನೇ ಒರಿ ಕುರಿನ ಹಾಕುನೇ ಒರಿ ಆತೆ ಮುಲ್ಪ ದಾದಾನ ಬಂಡ ಮುಡಿನ ಕಂತಿ ದಿವಸ ಅತಿಗೆ ಆ ಮುಡಿನ ಅವೇನು ಅಂಚಿಗೆ ಇಂಚಿಗೆ ತಿರ್ಗಾದೆ ನಮ್ಮ ಕುರಿನ ಬಚ್ಚವನ ದೇಕಿನ ಅಲ್ಪ ತೋಜಾದು ಐದು ಪಕ್ಕ ಸೀದಾ ಬತ್ತಿನಿ ಮುಡಿಕ್ಕೆ ಬಾಯಿ ಪಾಡಿ ದೆತ್ತು ತಾಕಿನಿ ಅವು ಮಂಡ್ಯಡ್ದು ಮಿತ್ತು ಪೋತಿನ ಪೊರ್ಲು ಉಂಡತ್ತೆ ಅವು ಬಾರಿ ಪೊರ್ಲು ಒಂದು ಬಂಡ ಬಾರಿ ಪೊರ್ಲು ಅವು ಆತು ಸುಲಭಲ ಇಜ್ಜಿಂದ ಬಂದ್ರೆ ಯಾನು ನೆನಪು ಮಲ್ತೊಂದಿಲ್ಲ ಈ ಮುಡಿ ಹಾಕುನ ಮಂಡ್ಯಡ್ದು ಮಿತ್ತಿರ್ದು ಕೌಲ್ಲ ಓಡ್ಲ ಸೊಂಟು ಅಡೆಗೆ ಪೂರ ಕದಾಲ ಕೈ ಕೊರಂದೆ ಸೀದಾ ಮಂಡೆ ಓಡೆಗಳ ತಾಗಂದೆ ಮಂಡ್ಯಡ್ದು ಮಿತ್ತು ಹಾಕಿದನ ಬಾರಿ ಪೊರ್ಲು ಬಂಡ ಬಾರಿ ಪೊರ್ಲು. ವಿಭಾಗಗಳು ಜಂಡೆ
ಆ ಜಂಡೆ ದಾಯಗಿಂದಲ ಬಾರಿ ಸೋಕುಡು ನಂಗೆ ಗೊತ್ತುಂಡು ದಾಯಗು ಒಣದ ಜಂಡೆನು ನಮ್ಮ ಗಲಸ್ವ ಬಂದಲ ಗೊತ್ತುಂಡು ದಾಯಗಿಂದ ಬಂಡ ಆನಿದ ಕಾಲೋಡು ಪಿಲಿಕುಲು ಮುರ್ಗೋಲೇನು ಬೋಂಟೆ ಮಲ್ತದು ಐದು ಬಕ್ಕ ಆಯ್ತಾ ಎಲುಮುಲ್ಲುಡು ಪೂರ ಗೊಬ್ಬಂದುತ್ತಾಗೆ ದಯಪಂಡ ಅವಿನ ಆಯ್ತಾ ಮಾಸೋನು ಪೂರ ತಿಂದದಾದ ಎಲುಮುಲ್ಲುಡು ಗೊಬ್ಬಂದುತ್ತಾಗೆ ಐಕು ಬೋಡದ ಐತ ಪ್ರತೀಕವಾದ ಇನಿ ಜಂಡೆ ಮಲ್ತದೇರಿ ಆ ಜಂಡೆನು ಆಕುಲು ಬೀಜಾದಿನ ಪೊರ್ಲು ದಯಗಿಂದ ಬಂಡ ಇನಿ ಪಿಲಿತ ವಿಭಾಗಡು ದಾದ ಮಾತ ಬರೋಡ ಅಯ್ನು ಪೂರ ವಿಭಾಗನ್ಲ ಒಂಜೆನ್ಲ ಬುಡಂದೆ ಆತು ಪೊರ್ಲುಡು ಮಲ್ತೊಂಬೈದಿನ ಚಿತ್ರ ಕೂಟ ಇನ್ನಿತ ರಡ್ಡನೆ ಕೂಟ ಸೂಪರ್ ಸೂಪರ್ ಸೂಪರ್. ಕಾಸು ದೆಪ್ಪುನಾಲ ಎಂಕಲ್ನ ಉಂತುದು ದಂಡ ಹಾಕದು ದೆಪ್ಪುನಂಚಿನ ಒಂಜಿ ಕ್ರಮ ಉಂಡು ಆಂಡ ಇಂಕ್ಲೆಗ್ ಮುರಾಣಿ ಅಲ್ಪ ದಾರಿ ಬಂಡ ಒಂಚೂರು ಅಸಾಧ್ಯ ಅಂಡ್ ಅಲ್ಪ ಇಂಕ್ಲೆಗ್ ಒಂಜಿ ಚೂರು ಆ ಕಾಸುದ ದೆಪ್ಪುನ ಇಟ್ಟೊಂಜಿ ಎಣ್ಣೆ ದೀದಿತ್ತಾರೆ ಐಟೊಂಜಿ ಎಣ್ಣೆ ಒಂಜಿ ಚೂರು ಜಾರೊಂದಿತ್ತಂಡು ಎಂಕ್ಲೆ ಮ್ಯಾಟ್ ನೈಸ್ ಆದ್ ಐಟು ಉಂತುಂಡ ಒಂಜಿ ವೇಲೆ ಜಾರ್ನ ಒಂಜಿ ತೊಂದರೆ ಆದು ಪೋವು ಪನ್ಪುನ ದಿಷ್ಟಿಡ್ ಆರ್ ತೇಲ್ ಬಗ್ಗದ ಇಜಿನ ಇಂಕಲ್ನ ಹಾಕಲು ಎರಡು ಮೂಜಿ ಜವನೇರು ಉಂತುದು ಕೈಟು ಉಂತುದು ಕಾಸು ತೆಪ್ಪುನಂಚಿನ ಗೊಬ್ಬು ನಕುಲೆ ಕುಡ್ಲದ ಊರುಗು ಮಂಗಳಾಪುರ ಪನ್ಪಿಚ್ಚಿತ್ತಿನ ಪುದರ್ ಬರುಡುಂದನ್ನೋಜಿ ಕಾರಣ ಅಪ್ಪೆ ಮಂಗಳಾಂಬಿಕೆ ಮಂಗಳ ದೇವಿದ ಪಿಲಿತ ಕುಲಿತ ನಮ್ಮೊಟ್ಟುಗುಳಿರು ಮುಳ್ಳಿ ಹಿತ್ಲು ಗೇಮ್ಸ್ ಟೀಮ್ ಪುದರ್ದ ಮಕ್ಕಳನ್ನ ಎಂಚಾಣೆಂದು ನಿಕಲ ತೀರ್ಪುನು ಆ ಟಾಟಿದ ಹೊರಟು ಕೊಡ್ತಾರೆ ಇತ್ತೆ ಆ ಕೂಟದ ಗುರುಕಾರೆ ದಿನೇಶ್ ಕುಂಪಲ ನಮ್ಮೊಟ್ಟುಗುಳಿರು ಏತು ವರ್ಷದಿಂಚಿ ನಿಕಲ ಕೂಟ ಪಿಲಿಬಾಡೋದು ಎಂಗ್ಲ 46 ವರ್ಷದ ಈ ಪಿಲಿವೇಶ ಎಂಗ್ಲ ಸೊಲ್ಮೇಲು ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಪನ್ಪುನಾಂಡ ಎಂಗ್ಲ ಹಿರಿಯ ಪುರಾತನ ಒಲಿವೇಶ ದಯಂದು ಪಂಡ ಏರ್ಲ ಪಾರ್ದುಪ್ಪೇರು ಆಂಡ ಎಮರ್ಜೆನ್ಸಿದ ಟೈಮುಡು ಎಂಕಲ್ನ ಮುಳ್ಳಿತ್ಲು ಗೇಮ್ ಸ್ಟ್ರೀಮ್ದ ಮಂಗಳದೇವಿ ಹುಲಿ ಮಾತ್ರ ಮಂಗಳದೇವಿನ ಎದುರುಡು ನಲ್ತಿದ್ದು ಪ್ರೋತ್ಸಾಹ ಮಂತಂಡೆ ಅಪ್ಪನ ಎದುರುಡು ಅಂಚಾಯನಡೆ ಎಂಕಲ್ನ ಹುಲಿವೇಶಕ್ಕೆ ಹಿರಿತನ ಪುರಾತನ ಇತಿಹಾಸ ಇತ್ತಿನಂಚಿನ ಪಿಲಿವೇಶ ಅತ್ತಂದೆ ಬಕ್ಕೊಂಜಿ ಹೆಮ್ಮೆದ ಗರಿ ಎಂಗಲ್ನ ಪುಗೆಲ್ಡುಂಡು ದಾದ ಪಂಡ ರಡ್ಡು ಸಾರದ ವಿಷಯಡ್ ಆಲ್ ಆರ್ ಇಂಡಿಯಾಡ್ ಪಿಲ್ತ ವೇಷ ಒಂಜಿ ಬಾಲ ಮೇಲಡ್ ಫ್ರಾನ್ಸ್ ಪಕ್ಕ ಜರ್ಮನಿಡ್ ಒಂಜಿ ಪಾರ್ಟಿಸಿಪೇಟ್ ಮಂತಿತ್ತಿನ ಅವು ಮಂಗಳಾದೇವಿ ಹುಲಿವೇಷ ಮುಳಿತ್ಲ ಗೇಮ್ಸ್ ಪನ್ನೇರ ಮಸ್ತ್ ಹೆಮ್ಮೆ ಆಪುಂಡು ಅಂಚೆನೆ ನಿಕಲ್ನ ಈ ಪ್ರೋತ್ಸಾಹ ತೂದು ಎಂಗ್ಲೆ ಮಸ್ತ್ ಖುಷಿ ಆವೊಂದುಂಡು ದಯಂದು ಪಂಡ ಇನ್ನೊಂಜಿ ಎಂಕಲ್ನ ಜಾನಪದ ಕ್ರೀಡೆಗೆ ಈ ಒಂಜಿ ಪಿಲಿವೇಷ ಸೇರ್ಪೋಡು ಪನ್ಪನ ಎಂಗಲ್ನೊಂಜಿ ಒತ್ತಾಯ ದಯಂದು ಪಂಡ ಒಂದು ಸಾಂಸ್ಕೃತಿಕ ಒಂಜಿ ಕಲೆಯಾದ ಒರಿಯರ ಬಲ್ಲಿ ಜಾನಪದ ಕ್ರೀಡೆ ಆವಡು ಕಂಬಳ ಇನ್ನಿತರ ಎಂಚಿನ ಜಾನಪದ ಕ್ರೀಡೆ ಉಂಡ ಐತೊಟ್ಟಿಗೆ ಈ ಪಿಲಿವೇಷಲ ಬರೋಡು ಒಂದು ಎಂಗಲ್ನೊಂಜಿ ಕೋರಿಕೆ ಅಂಚನೆ ನಿಕಲ ಸಾಕಾರ ಇನಿ ಮುಟ್ಟ ಪಿಲಿವೇಷಗೆ ಇಂಚಿನ ಒಂಜಿ ಪ್ರೋತ್ಸಾಹ ಓಲ್ಲ ತಿಗಿದಿನ ಹೆಜ್ಜಿ ನಶಿಸುನಂಚಿನ ಎಂಕಲ್ ನೆಂತ ಪಿಲಿವೇಷ ಕೂಡ ಪಾಡ್ರೆ ಬಾರಿ ಬಂಗ ಕಲೆಕ್ಷನ್ ಪಾಯರ ಆಪುಜಿ ಅಥವಾ ಕಾಸ್ತ ಬಾರಿ ಬಂಗಡುಲ್ಲ ಅಂದೆ ಆಂಡ ಇಂಚಿನ ಒಂಜಿ ಪ್ರೋತ್ಸಾಹದ ವೇದಿಕೆ ತಿಕ್ಕಿನ ಕುಡಾತ್ ಪಿಲಿವೇಷ ಪಾಡ್ನ ಕಲಾವಿದರು ಮಸ್ತ್ ಜನ ಉಳ್ಳೇರು ಅಂಚಾಯ್ನೆಟ್ಟು ಈ ಇಂಚಿನ ಒಂಜಿ ಕಾರ್ಯಕ್ರಮ ಖಂಡಿತವಾದ ಬಾರಿ ಎಡ್ಡೆಂತಿನ ಕಾರ್ಯಕ್ರಮ ನಿಜವಾದ ಅನಿವಾರ್ಯವಾದ ಆವಡ್ತಿನ ಕಾರ್ಯಕ್ರಮ ಇನಿ ಮಿಥುನ್ ರೈಕುಲು ಮಂತೇರ್ ಪಂಡ್ರೆ ಮಸ್ತಿ ಹೆಮ್ಮೆ ಆಪುಂಡು ಎಂಗಳ ಮುಳಿತ್ಲು ಗೇಮ್ಸ್ ಟೀಮ್ದ ಪರವಾದ ಮಿಥುನ್ ರೈ ಬಕ್ಕ ಆಕಳ ಬಳಗಗೆ ಎಂಗಲ ಮಸ್ತ್ ಸೊಲ್ಮೇಲನ್ನು ಸಣ್ಣ ಒಂದಿಲ್ಲ ಸರಿ ಐತೆ ಭಿನ್ನಾದಿಗೆದ ತೀರ್ಪಿಗೆ ಚಿತ್ನ ಪೊರ್ತು ನಮ್ಮ ಕೆ ಪೇಜವರು ಸುರುಕಾದ ದಾದಾನ್ ಪೆರಿಕೆನ್ಗ ಸರ್ ಒಂದು ಬಣ್ಣ ಏರ್ ಬರ್ತಿದ್ದೀನಿ ಉಮೇಶ್ ಬೋಳಾರ್ ಹುಟ್ಟು ಕಲಾವಿದೆಲ್ಲ ಭಾರಿ ಪೊರ್ಲದ ಬಣ್ಣ ಸೂಪರ್ ದಯಗಿಂದು ಬಣ್ಣ ದುಂಬು ಒಂಜಿ ಕೊಟ್ಟಾರಡು ಜೋಗಿ ಬಂದುತ್ತೇರು ಭಾರಿ ಬಣ್ಣ ಕರಿಕೆದಾರ ಜೋಗಿ ಆರ್ಟ್ಸ್ ಬಂದೆ ಆರ್ನ ಬಣ್ಣದ ದೇಕಿ ನೆಟ್ಟುಂಡು ಒಂಜಿ ರಡ್ಡನೆತ್ತಾದೆ ನಿಕಲ್ನ ಮಾತೆರ್ಲ ಒರಣೆ ಚಕ್ರಪಾರ್ದೆ ಉಲೈದ ಎಂಟ್ರಿ ಉಂಡತೆ ಅವು ಸೂಪರ್
ಥ್ಯಾಂಕ್ ಯು ಸರ್. ಅಂದ್ ಚಕ್ರ ಹಾಕದು ಉಲಾಯ್ ಪೊಗ್ಗಿನ ಒಂಜಿ ಪೊರ್ಲು ನನೊಂಜಿ ಜಂಡದ ನಲಿಕೆ. ಸರಿ ಸರ್. ಈ ಪಿಲಿ ಹೆಸರು ಜಂಡೆ ಭಾರಿ ಪ್ರಾಮುಖ್ಯ. ನನೊಂಜಿದ ನಾನು ಬಣ್ಣದ ಬಗ್ಗೆ ಪನ್ಪುಂಡು ಪಂದಂಡ ನಂಗೆ ಜನಕ್ಲೆ ತೆರೆದುಪೋಡು ದುಂಬು ಈ ಎನಮೆಲ್ ಪೇಂಟ್ ಈ ವಾಟರ್ ಕಲರ್ಸ್ ಬರೀತಿಜಿ ಅಪ್ಪಗ ಕಪ್ಪು ಕೆಂಪು ಮಂಜಲ್ ಮಾತ್ರಗೆ ಕರತ್ತ ಕರಿ ಮಾಡದ ಓಡು ಬೊಕ್ಕ ನಮ್ಮ ಮಂಜಲ್ದ ಕೋಡು ಕರತ್ತ ಕರಿ ಮಾಡದ ಓಡು ಮಂಜಲ್ದ ಕೋಡ್ಗೆ ಒಂದು ಮೂಜಿ ಬಣ್ಣಗೆ ಪಿಲ್ಲಿಕ್ ಅಪಗ ಅಂಡ್ ಇನ್ನಿತ್ತ ಬಣ್ಣ ಕಾಲ ಬದಲಾತನು ಬಣ್ಣ ಬೆತೆ ಬೆತೆ ರೀತಿ ತಿಕ್ಕೊಂಡು ಅಂಚೆನದರ ಬಾರಿ ಪೊರ್ಲುದ ಬಣ್ಣ ಆಯ್ತು ಒಟ್ಟಿಗೆ ಜಂಡ ನಲಿಕೆ ಬೊಕ್ಕ ಕಸರತ್ತೆ ನಿಗುಲು ಪ್ರತಿ ಹಂತೋಡ್ಲ ಆ ಅರ್ಧ ಗಂಟೆಡು ಬೆದಬೇತೆ ಕಸರತ್ತನ ಮಲ್ತದೆ ನಿಗುಲು ಜನಕಲ್ಲ ಮನಸ್ಸಿಗೆ ಎಂದಿದ್ದಾರೆ ಬೆದಬೇತೆ ಕಸರತ್ತು ಬೋರ್ತಿನಾತೆ ಕಸರತ್ತು ಮಲ್ತಿದ್ದಾರೆ ಬೊಕ್ಕ ಮುಡಿ ಸೂಪರ್ ಅವು ತಿಗಲೆಡು ಪೋತನ ತರೆಟ್ಟು ಪೋತನ ಬರಿಟೆ ಪೋತನ ಅಂತ ಪಂಪಿನ ಪ್ರಶ್ನೆ ಉಂಡು ಆ ಪೊರ್ತುದ ನಡುಟು ನಿಗುಲ್ ಕೊರ್ನಂಚಿನ ಆ ಮುಡಿ ಅವು ತರೆತ ಮಿತ್ತಿರ್ದೆ ಅವು ಪಾರ ದಿನ ಅವು ರಡ್ಡನೆ ತಂಡ ಎಡ್ಡೆ ಮಲ್ತದ್ರೆ ಬೊಕ್ಕ ನನಂಜಿ ಯಾನು ಭಾರಿ ಖುಷಿ ಪಡೆಯೋ ವಿಚಾರ ನಿಕಲ್ನ ಪಾವಲ್ ಉಂಡತೆ ರಡ್ಡು ಜನ ನಲ್ತಿನ ಪಾವಲ್ ರೀ ಇರುವೇರು ಪಾವಲ್ದೆ ಇದನ್ನ ಏರು ಪಲ್ಲೆ ಕೈದರ್ಪಲೆ ಇರುವೇರು ಸುರುಟ ಸರಿ ಸರಿ ನಿಕಲೆ ಅವು ನಿಕಲ ಕಾರು ಓಡಿಬಿಟ್ಟ ಬೈದಿನ ಬಂದ ಟಿ ವಿ ತುಂಡೋ ಗೊತ್ತಾವು ತಿಗಲೆ ಮಿತ್ತು ಬಂದು ನಿಕಲ್ ಪುಗ್ಗೆಲ್ ದಾಟುದು ನಾವು ಪಾವಲ್ ದೇಪಲ್ ದೇಕಿ ಪುಗ್ಗೆಲ್ ಮುಟ್ಟೋಡಿಗೆ ಪಿಲಿತಾಕಲ್ ಬಂದ ಪೇರು ಪುಗ್ಗೆಲ್ ದಾಟೋಡು ಬಂದು ಅಂಚಿತ್ತಿನ ಬಾರಿ ಪೊರ್ಲುದ ಪಾವಲ್ ಕೊಡ್ತಾರೆ ಪೊರ್ಲುಡ ಮಲ್ತಿನ ನಿಕ್ಲೆಗ್ ಬಾರಿ ಎಂಗಲ್ನ ಬೆಂಗಲ್ ಪರ್ವತ ಸುಲ್ಮೀನ್ ಸಂದ ಆಯ್ತು ಮಲ್ಪ ಸೊಲ್ಮೆಲು ಅಂಚನೆ ಮಿಥುನ್ ರಾಯ್ ಈ ಕೂಟ ನುಂಡು ಮಲ್ದಿನಾರ ಆರ್ನ ನುಡಿಕೆನ್ಗ ಪ್ರಪ್ರಥಮವಾದ ಪನ್ಪುನಾಂಡ ಮೂಲ್ ಸೇರ್ದಿನ ಪೂರ ಕಲಾಭಿಮಾನಿಲಡ ನಮ್ಮ ಪೂರ ಉಂತುದು ಮುಳಿತ್ತುಲು ಗೇಮ್ಸ್ ಟೀಮ್ಗೆ ಜೋರಾಯನ ಒಂಜಿ ಚಪ್ಪಾಲೆ ಮಾಡೋದಿಲ್ಲ. ದಾಯಕ್ ಬಂಡ ಬಹುಶಃ ಇನಿತ್ತ ಈ ಸ್ಪರ್ಧೆಗೆ ನಿಜವಾಯಿನ ಅರ್ಥ ಬೊಕ್ಕ ನಿಜವಾಯಿನ ರೂಪ ಕೊರ್ನಂಡ ರಡ್ನೆ ತಂಡ ಮುಳಿತ್ತುಲು ಗೇಮ್ಸ್ ಟೀಮ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸಲ್ಮನ್. ಬಹುಶಃ ಮುಳಿತ್ತುಲು ಗೇಮ್ಸ್ ಟೀಮ್ ಬಂಡ ಆ ಕಾಲಡ್ ಉಮೇಶ್ ಅಣ್ಣನ ತಂಡವು ಇತ್ತೆಲ್ಲ ಉಮೇಶ್ ಅಣ್ಣ ಉಳ್ಳೇರು ಮಂಗಳದೇವಿಡು ಅಪಗ ಮೂಜಿ ತಂಡ ಎತ್ತನು ಮುಳಿತ್ತುಲು ಗೇಮ್ಸ್ ಟೀಮ್ ಮುಳಿತ್ತುಲು ಫ್ರೆಂಡ್ ಸರ್ಕಲ್ ಎಮ್ಮೆಕೆರೆ ಬ್ರಹ್ಮಾನಂದ ಶೆಟ್ಟರ್ನ ಪಿಲಿತ ತಂಡ. ಬಹುಶಃ ಇನ್ನಿತ್ತ ಈ ತಂಡಡು ಈ ಬಂಗಾಲ್ ಪಟ್ಟ ಪಿಲಿ ಬಹುಶಃ 25 ವರ್ಷ ದುಮ್ಮು ಎಂಕುಲ್ ತೂತಿನ ಪಿಲಿ ನೀನಿ ಪಿರ ನಿಕುಲ್ ಕನ್ನತ ತುತ್ತೋಚುಪಾದಾರು ಖಂಡಿತ ನಿಖಲ ಪಿಲಿ ಅವಾರ್ಡ್ ಇವನ್ ಮಂಡಪಿಲಿಲ್ಲ ಇವನ್ ಮಂಡಪಿಲಿತ ಮಂಡೆ ಅವಾರ್ಡ್ ಐತ ಬೀಲ್ ಅವಾರ್ಡ್ ಬಾರಿ ಒಂಜಿ ತೂವೆರನೇ ಆಕರ್ಷಣೆ ಅಂಚನೆ ಪ್ರತಿಯೊಂಜಿ ಸುರುಕು ನಿಕುಲ್ ನಲ್ತೀನಿ ಪೌಲ ಏಲೆಕ್ ನಲ್ತಿದ್ದಾರೆ ಅವಲ ನಿಕುಲ್ 4 ಜನ ನಲ್ತಿನ ಸ್ಟೆಪ್ಲ ಅವು ಬಹುಶಃ ಭಾರಿ ರೇರ್ ತೂವೆರ ತಿಕ್ಕುನ ಅಂಚಿನ ಸ್ಟೆಪ್ ಆ ಪ್ರತಿಯೊಂದು ಸ್ಟೆಪ್ಪುಲ ನಿಕುಲು ಭಾರಿ ಶೋ ಕೂಡ ನಲ್ತಿದ್ದಾರೆ ಅಂಚನೆ ಮುಡಿದೆರ್ಪು ನೆಟ್ಟ ವಿಷಯ ಇಡಲ ದಾಲ ಪಾತೆರ ನಿಜ್ಜಿ ಏತ್ ಕ್ಲೀನ್ ಆದ ಮುಡಿದೆರ್ತಿದ್ದಾರೆ ಬಂಡ ಅವು 38 kg ಒಂಜಿ 38 kg ಅರಿತ ಮುಡಿಯಿಂದ ಏರ್ಲ ಪನೇರಿ ಒಂಜಿ ಸಾಧಾರಣ ಮನುಷ್ಯಗೆ ರಡ್ಡು ಕೈಟ್ ದರ್ಪಂದಿನೇನೆ ಖಾಲಿ ಬಾಯ್ಟ್ ದರ್ಪ ತೊಜ್ಪಾದೇರಿ ಐಗೋಸ್ಕರ ಭಾರಿ ವಿಶೇಷವಾಯಿನ ಒಂಜಿ ನಿಕ್ಲೆಗೆ ಧನ್ಯವಾದ ಪನ್ಪುನೆಟಿ ಅನ್ಬಯಸೋನ್ವೆ ಸಲ್ಮೇಲ್ ಸರ್. ನವೀನರ ನಾನೊಂಜಿ ವಿಶೇಷವಾದ ಬಾರಿ ಮಲ್ಲ ಕುಡೊಂಜಿ ಪಿಲಿ ಬೈದೇನು ಅದೇ ಮಲ್ಲ ಪಿಲಿ ಎನ್ನ ಶಿಷ್ಯೆ ಶಾಲದ ಶಿಷ್ಯನ್ನ ಐಟ್ಲ ಈ ಪಿಲಿ ನಲಿಕೆ ಬೊಕ್ಕ ಈ ಕಸರತ್ತಡು ಬಾರಿ ಅಂತಾರಾಷ್ಟ್ರೀಯ ಮಟ್ಟದ ಪುಗಾರ್ತ ಪಡೆ ಮಲಕ ಬಾಡ್ನೆ ಅರೆ ಅರ ಬಗ್ಗೆ ಅಭಿಪ್ರಾಯ ಸಂದವೆ DID ಡಾನ್ಸ್ ಇಂಡಿಯಾ ಡಾನ್ಸ್ ದ ಪುಗಾರ್ತೆ ಎಲ್ಲ ಉಂಡಾರಿಗೆ ಕಿಶೋರ್ ಈರ್ನ ಅಭಿಪ್ರಾಯಕ್ಕೆ ಎನ್ನ ಚಿತ್ರಣ ಪಡ್ತು. ಫಸ್ಟ್ ಆಫ್ ಆಲ್ MGT ನಿಕ್ಲೆಗಸ್ ಕಂಗ್ರಾಚುಲೇಷನ್ ಪನ್ಪಾಯ್ ದಾಯಕ್ ಪಂಡ ಮಸ್ತ್ ಖುಷಿ ಅಣ್ಣ ನಿಕ್ಲೆನ್ ತೋದು ನಿಕಲ್ಲ ಪೇಂಟಿಂಗ್ ಫಸ್ಟ್ ಆಫ್ ಆಲ್ ಸೂಪರ್ ಪೇಂಟಿಂಗ್ ಎಂಕ್ ಅಂಚ ಫೀಲ್ ಆವಂದು ಯಾನ್ಲ ಪಿಲಿ ಪಾಡ್ದು ನಿಕ್ಲೋಟಿಗೆ ನಲ್ತೊಂದಿಲ್ಲ ಸಚ್ಚಿ ಬೊಕ್ಕ ನಿಕಲ್ನ ಎಂಟ್ರಿ ಭಾರಿ ಒಂಜಿ ನೀಟ್ ಇತ್ತಾನೆ ಭಾರಿ ಬಣ್ಣ ನಿಕುಲ್ ಪೂರ ಒಂಜಿ ಕೋಆರ್ಡಿನೇಷನ್ ಬರೋಂದಿತ್ತಾರೆ ಬೊಕ್ಕ 4th ಸ್ಟೆಪ್ ಆಡ್ತಾರೆ ಬೊಕ್ಕ 3th ಸ್ಟೆಪ್ ಆಡ್ಯಾರ 7th ಸ್ಟೆಪ್ ಆಡ್ಯಾರ ನಿಕುಲ್ 5th ಆಡ್ಯಾರ ಸೂಪರ್ ಬೊಕ್ಕ ಒಂಜಿ ಯಾನ್ ಪನ್ಪಿನ ಪಂಡ ಪೊಯ್ಯದ ಪಿಲಿ ಈ ತಿಗಲದೇರ್ತ ನಲ್ಲಿ ಉಳ್ಪಂಡ ಪೊಯ್ಯದ ಪಿಲಿ ಮಾತ್ರ ಅವು ಅಕ್ಕುಲ್ ಪತ್ತೊಂಬೈದಿನಿ ಎಸ್ ಅಂದಾತ್ ಎಸ್ ಕರೆಕ್ಟ್ ಬೊಕ್ಕ ನಮ್ಮ ಬ್ಲ್ಯಾಕ್ ಟೈಗರ್ ಯೋ ಸೂಪರ್ ಸೀರಿಯಸ್ಲಿ ಯಾನ್ಲ ಬ್ಲ್ಯಾಕ್ ಟೈಗರೇ ಪಾಡೊಂದಿತ್ತೀನಿ ಒಂಜಿ ಟೈಮ್ ಮಾಡು ಬಟ್ ಇರೇನು ಸೀರಿಯಸ್ಲಿ ಇರೇಗೆ ಸೆಲ್ಯೂಟ್ ಉಂಟು ಥ್ಯಾಂಕ್ ಯು ಸೋ ಮಚ್ ಬಸ್ ದಿಲ್ ಖುಷಾನ್ ನವೀನರ ಬಲ್ಲೆ ನೆಟ್ಟೊಂಜಿ ವಿಚಾರ ವಿಶೇಷ ಪನ್ಪುನ್ ಪಂದಂಡ ತಾಸದ ಕಲ್ನ ಹೇಗೆಂದು ಬಂಡ
ಅಲ್ಪ 4 ತಾಸೇ ಉಂಟು 4 ತಾಸಲ್ಲಿ ಒಂದೇ ಲೆಕ್ಕ ಪೊಟ್ಟುತ್ತೇರು ಕೊಡಿ ಹಿಡಿದು ಕಡೆ ಮುಟ್ಟಲ್ಲ ಅಕ್ಕಲೆ ಕೊಂಚ ವಿಶೇಷವಾದ ಅಭಿನಂದನೆ ಪಂಪೇನು. ಸರಿ ಏನು ಏಪಲೆ ಪನ್ಬ್ಲಕನೆ ಬಾಕಿದ ಕಾರ್ಯಕ್ರಮನು ಬೇತೆ ರೀತಿಡ್ ಮುಗಿತಲ್ಲ ಮಲ್ಪ ಅನ್ನೇನು ಈ ಕಾರ್ಯಕ್ರಮನು ಇಕ್ಕೈ ಟಾಟಿಡೆ ಮುಗಿತಲ್ಲ ಅಲ್ಪಗ.